ಈ ತಕ್ಕ ಕಾರಣ ಈ ಕುಟುಂಬಕ್ಕೆ ಕೆಲವೊಂಜಿ ಬಡಪತ್ತದ ವ್ಯವಸ್ಥೆ ಇತ್ತು ನಾಡಲ್ಲ ನಮಕ್ ಏತು ತಾಕತ್ತುಂಡ ಇದು ಮಾತ್ರ ಒಟ್ಟು ಸೇರ್ಸ ಒಂದು ಸಂಘಟನೆಯ ಮೂಲಕ ಸಂಘಟನಾತ್ಮಕವಾಯಿನಂಚಿನ ಆ ಸಾಲ ಬೂರ್ನ ಟೈಮಡು ನಮಕ್ ಉವೇ ಸೇವಾ ಕಾರ್ಯಕ್ರಮ ಅನ್ಪೇರೆ ಸಮಸ್ಯೆ ಹೊಂದಿತ್ತು ದಯಮಾಡಿ ಯಾನ್ಲ ಬಂಟ ಸಂಘಟ ಕೆಲವು ವರ್ಷ 2-3 ಟರ್ಮಡು ಜಾಯಿಂಟ್ ಸೆಕ್ರೆಟರಿ ಅದು ಯುವ ವಿಭಾಗದ ಅಧ್ಯಕ್ಷ ಅದು ಅಂಚೆನಿತ್ಯ ಪ್ರಸ್ತುತ ಕಾರ್ಯದರ್ಶಿ ಬೆಲ್ಲಮಂತಂದುಲ್ಲೆ ಅಂಡ ತೂನಗ ಸಮಸ್ಯೆ ನಮ್ಮ ಏರಿಯಾಗಳ ಸಾಮಾಜಿಕ ಚಿಂತನೆ ಮನ್ಪೇರೆ ಆಪಿದ್ದಿದೆ ಅಂಡ ನಮ್ಮ ಸಾಲದ ಸಮಸ್ಯೆ ಏನಿತ್ತು ಏಪತ್ತುಂಡಲ್ಲ ಬಡ್ಡಿ ಕಟ್ಟುನು ಅಸಲು ಕಟ್ಟುನು ಹಿಂದೆ ಐಟೆ ಊರು ಹೊಂದಿತ್ತ ಅಂಚದಪ್ಪ ನಮ್ಮ ಅಲ್ಪ ದಾದಲ್ಲ ಒಂಜಿ ಸೇವೆ ಕೊರ್ರ ಹೊಂದಿತ್ತು ಆ ವಿಷಯ ಅಂತ ಒಂದು ಬಂದಾಗ ನಮ್ಮ ಕೊರೋನಾ ಸಮಯ ಗೊತ್ತುಂಡು ನಮ್ಮ ಶಶಿಯಣ್ಣಡ ಖಾಲಿ ಕೊರೋನಾಡ ಒಂದು ಕಿಟ್ಟುಕೊಂಡು ಬಂದು ನಮ್ಮ ಪನ್ನಾಗ ಖಾಲಿ ಯಾರಿಗೆ ಒಂದು ಮೆಸೇಜ್ ಮಾತ್ರ ಬೋತೀನಿ ಅದೇ ಫೋನ್ ಸಮೇತ ನಮ್ಮ ಸಂಪರ್ಕ ಬಂತಿದ್ದೆ ಕೂಡಲೇ 4 ಲಕ್ಷ ರೂಪಾಯಿ ಅಕೌಂಟಿಗೆ ಪಡೆದು ನಿಕಲು ಕಿಟ್ಟು ಕೊರ್ಪುನ ವ್ಯವಸ್ಥೆ ಮನ್ಪ್ಲೆ ಬಂದಿರು ಅವೇ ರೀತಿ ನನಗೆ ಆಯ್ಕೆ ವ್ಯವಸ್ಥೆ ಬೋರ್ಡ್ ನನ್ನ ಕಡಪಡೆ ಬಂದಿರು 4 ಲಕ್ಷ ರೂಪಾಯಿನ ಕೊರ್ದು ನಮ್ಮ ಬೆಳ್ತಂಗಡಿ ತಾಲೂಕುದ ಪ್ರತಿ ಹಳ್ಳಿಗೆ ಬೋದು ನಮ್ಮನೆ 1,000 ಕಿಟ್ಟನ್ನು ವಿತರಣೆ ಮಂತದ್ದು ನಮ್ಮ ಇಂದು ಮಂತ ಐಪಾಗ ನಮಗೆ ಬೆಳ್ತಂಗಡಿ ತಾಲೂಕುದಲ್ಲ ಏತು ಸಮಸ್ಯೆ ಉಂಟು ಗೊತ್ತಂಡ ಕೆಲವು ಇಲ್ಲ ಪೋನಾಗ ಎಂದು ನಮ್ಮ ಸಮಾಜದ ಇಲ್ಲದೆಂದು ತೂಪನ ಪರಿಸ್ಥಿತಿ ಕಾಂಡು ಅಂಚದಪ್ಪನ ಇನ್ನು ತೂತು ನಮ್ಮ ಒಂಜಿ ಸ್ಪಂದನ ಮನ್ಪೋಡು ಸ್ಪಂದನ ಸೇವಾ ತಂಡ ಮನ್ಪೋಡು ಬಂದು ನಮ್ಮ ಲಾಯ್ಲ ಗ್ರಾಮ ಸಮಿತಿಯಿಂದ ನಮ್ಮ ಒಂಜಿ ಆಲೋಚನೆ ಮಂತದ್ದು ಪ್ರಪ್ರಥಮ ಲಾಯ್ಲ ಗ್ರಾಮ ಸಮಿತಿದ ಮುಖಾಂತರದಿಂದ ಆಂಡ ಲಾಯ್ಲಾಗ ಮಾತ್ರ ಸೀಮಿತ ಒಂದು ತಾಲೂಕು ಬೋರ್ಡ್ ಬಂದ ತಾಲೂಕು ಬಂಟರ ಸೇವಾ ತಂಡ ಅಂದು ನಮ್ಮ ಮಂತೊಂದು ಇನ್ನು ನಿಂಚನೆ ಮಂತೊಂದು ಬಾಯ್ ಅವಾಗ ನಮ್ಮ ದಾದ ಬಂಡ ಇನ್ನು ನಿಂಚನೆ ಎಲ್ಲೇ ಮಟ್ಟದ ಒಂದು ಪುನೈತೆ ಯಾಕಂದ್ರೆ ನಮಗೆ ಮಲ್ಲ ಪಿಲ್ಲರ್ ಬೋರ್ಡ್ ಬಂದಾಗ ನಮ್ಮ ಶಶಿಹಣ್ಣಿಂದ ಆಧಾರ ಸ್ತಂಭ ಆದಲ್ಲಿ ದಯವಿಟ್ಟು ಅರಣ್ಯ ಬೋದು ಏನು ಕೇಳಿ ಶಶಿಹಣ್ಣ ಈರು ನಂಗೆ ಇದಕ್ಕೆ ಗೌರವಾಧ್ಯಕ್ಷ ಅವಡು ಬಂದಾಗ ಪ್ರೀತಿಪೂರ್ವಕ ಒತ್ತೊಂದೇರು ಅಂಚದ್ದು ಪುನಃ ಹಿಂದೆ ತೆಂಗೆ ಮೈನ್ ಪಿಲ್ಲರ್ ಆರು ದಯವಂಡ ಅರಣ್ಯ ಸಲಹೆ ಕೇಂದ್ರ ನಮ್ಮ ಮುಂದೆ ದಯಂಡ ನಮ್ಮ 25ನೇ ಸೇವಾ ಕಾರ್ಯಕ್ರಮ ಅನ್ಪುನಾಗಲ್ಲ 6 ಸಲಹೆ ಕೊರ್ರೆ ಇರ್ತದ ಇನ್ನೊಂಜಿ ಎಡ್ಡೆ ರೀತಿಯಲ್ಲಿ ಬಂತ 5ನೇ ಸೇವಾ ಕಾರ್ಯಕ್ರಮನ ಮನ್ಪುನಾಗ ಇಂಚಿನ ಒಂದು ಕಾರ್ಯಕ್ರಮ ಅನ್ಪುಗ ಬಂದು ಅರಣ್ಯ ಈ ಕೆಸರು ಕಲ್ಪಂಡ ಕಾರ್ಯಕ್ರಮಗಳು ಬತ್ತಿತ್ತೇರಿ ಆ ಪರಿಸ್ಥಿತಿ ಇಲ್ಲೂ ತೂತ ದಯಂಡ ಇಲ್ಲು ನಮ್ಮ ಒಂಜಿ 15 ದುಂಬು ಬತ್ತಿದ ಇನಾಗ್ರೇಷನ್ ಆಪ್ನೇರು ದುಂಬು ಕೆಸರು ಕಲ್ಪಂಡ 15 ಬತ್ತ ಮೂಲ ತೂಣ ಮಲ್ಲ ಬಲ್ಲೆ ಬುಳಿದು ಆ ದುಂಬುದ ಬರ ಇಲ್ಲ ಪೂರ ಪುಡಿ ಆದಿತ್ತು ಆ ಪರಿಸ್ಥಿತಿ ತೂನಾಗ ನಂಗೆ ಎಂಗ್ಲಿಗೆ ಬೋಡಿಗೆ ಆತೀನಿ ಇನ್ನು ಮನ್ಪೊಲ್ಲೆ ದಯಮಾಡಿ ಒಂಜಿ ಮಲ್ಲ ಹಿಂದೆ ತಲಕೈತಾನೆ ಜೇರದಲ್ಲಕೈತಾನೆ ಇನ್ನು ಮನ್ಪೊಲ್ಲೆ ಒಂಜಿ ಸಮಸ್ಯೆ ಎದುರಾದಿತ್ತು ಆಂಡಲ ನಮ್ಮ ಪಂಡ ದಯಮಾಡ ಆಜಿ ತಿಂಗೋದಲ್ಲ ಇಲ್ಲ ಬುಡ್ದು ಕೊರಡು ಶಶಿಹಣ್ಣ ಬಂದಿರು ಆಜಿ ತಿಂಗೋದಲ್ಲ ಕಂಪಲ್ಸರಿ ಇಲ್ಲು ಬುಡ್ದು ಕೊರಡು ಅಂಚೆ ಏನು ಕಾಂಟ್ರಾಕ್ಟ್ ಅಂಚೆ ಪುನಃ ನಮ್ಮ ವಸಂತ ಅಣ್ಣೆ ಕಂಡಿರು ಯಾನು ಇಲ್ಲು ಬುಡ್ದು ಕೊರು ಪೆಮಂಡೇರು ಅಂಡ್ ಎಂಗ್ಲೆಲ್ಲ ಈ ಬೇಲೆ ಪುರ ತೋನ ಆಪುಂಡ ಐತೆ ಆಂಡ ಆರು ಅಚ್ಚುಕಟ್ಟಾದ ಇಲ್ಲು ಬುಡ್ದು ಕೊಡ್ತಾರೆ ಅಂಚೆ ಪ್ರಪ್ರಥಮ ನರೇಗಂಜೆ ಅಭಿನಂದನೆ ಬರೋದು ಅಂಜನೆ ಈ ಸ್ಪಂದನ ಸೇವಾ ತಂಡ ಈ ಕಾರ್ಯಕ್ರಮ ಇತ್ತು ಅಚ್ಚುಕಟ್ಟು ನೋಡೋಣ ಎಲ್ಲಿಯ ಮಟ್ಟದ ಮಲ್ಲ ಮಟ್ಟ ಸಹಕಾರ ಕೊಡ್ತೇನೆ ನಮ್ಮ ಮಾತ ದಾನಿಲು ದಯಮಂಡ ಸ್ಪಂದನ 110,000 ಗಟ್ಟಲೆ ನಮಗೆ ಪಣವನ್ನು ಕೊಡ್ತೇನೆ ರಾಕ್ಲೆ ನಮ್ಮ ನೆನಪು ಬಂದೊಡೆ ಅಂಚನೆ ಅರೆಗ್ಲ ಪ್ರಪ್ರಥ ಅಭಿನಂದನೆ ಸಲ್ಲಿಸುವ ಒಂದು ಪೊರ್ತುಗು ಆಪುನಚಿತ್ತಿನ ದೀಪ ಪ್ರಜ್ವಲನೆ ಅವರ ಬದುಕಿಡೆ ಅವಜಿ ಏಟುಗಳ ನೆನಪು ದೀಪನಚಿತ್ತಿನ ಬೆಳಿಗ್ಗೆ ಆದ ಇಲ್ಲಿ ಅವರಿಗೆ ಎಡೆಪುದ ಬದುಕುನಚಿತ್ತಿನ ಆ ಸೌಭಾಗ್ಯವನ್ನು ದೇವರಿಗೆ ಕರುಣಿಸೋಣ ಬಂದು ಆಂತರ ದೇವರ ಪ್ರಾರ್ಥನೆ ಮತ್ತು ಈ ದೀಪ ಪ್ರಜ್ವಲನೆ ದೊಡ್ಡಿಗೆ ಮಾತಿರಲ್ಲ ಒಂದು ನೆನವರಿಕೆ ದೊಡ್ಡಿಗೆ ಈ ಇಲ್ಲದ ಕೀನು ನಮ್ಮ ವೇದಿಕೆ ಉಪನಂಚ 5 ಬೊಕ್ಕ ಬರ್ಪುನಂಚ ಮೇಯ್ಕೆ ಕೊಂಟುಬೋಡು ಈ 2 ಬೇಡಿಕೆ ಪೂರೈಸಿದಂಡ 3ನೇ ಬರ್ಪುನಂಚ ನಾವು 20 ಇಲ್ಲೇ ಬೋಡು ಬರ್ಪುನಂಚ ಅಂದಾದ ವಂಜಿಗೆ ನೊಪ್ಪು ಮೇಯ್ಕೆ ಕುಂಟಾಯ್ ಬೊಕ್ಕ ಬೋಡದ ಬೊಕ್ಕ ಬೋಡಾಗಿ ಇಲ್ಲ ಅಪ್ಪ ನಾವು ಯೋಚನೆ ಮಾಡ್ಕೊಡು ಒಂಜಿ ಕುಲ್ಲರ್ ಇಲ್ಲಿದ್ದಿಂದಂಡ ಅದು ವಿಲ್ಯೋಸ ಸರಿ ಇದ್ದಿಂದಂಡ ಅಕ್ಕನ ಬದುಕು ಎಂಚ ಇಪ್ಪು ಬರ್ಪುನಂಚ ಬಗ್ಗೆ ನಮ್ಮ ಯೋಚನೆ ಮಾಡ್ಬೋದು ಅಂದ ಇನ್ನು ಗೀತಕ್ಕೆ ಭಾರಿ ಪರವಾಗಿಲ್ಲ ಅದನ್ನು ಸ್ಪಂದನ ಬಂಟರ ಸೇವಾ ತಂಡದ ಬಂಟರ ಭರವಸೆ ಬೆಳಕು ಭಾರಿ ಶಬ್ದದ ಟೈಟ್ಲ್ ಕೊಡ್ತೀವಿ ಬಂಟರ ಭರವಸೆ ಬೆಳಕು ಅಂದ ಇನ್ನು ಪೊರ್ಲು ಇಲ್ಲ ಅನ್ನೋದಂಡ 5 ಇದಕ್ಕೊಂಚ ಭರವಸೆ ಉಂಡತ್ತ 5 ಬರೋ ಸ್ವಾಭಿಮಾನ ಉಂಡತ್ತ 5 ಬದುಕಿಗೆ ಬರ್ಪಂಚ ಒಂಜಿ ಆತ್ಮವಿಶ್ವಾಸ ಉಂಡದ ಗೀತಕ್ಕ ಅಂದಾತೆ ಗೀತಕ್ಕಾಗಿ ಬುಕ್ಕ ಇರ ಜೋಕ್ಲೆಗೆ ಈ ಇಲ್ಲಿಡ್ದವರ ಬರ್ಪಂಚ ಬದುಕಿದ ಆತ್ಮವಿಶ್ವಾಸ ಆ ಭರವಸೆ ಪ್ರಶ ಬೇತೋಲು ದಿಕ್ಕ ಸಾಧ್ಯತೆ ಆತ
ಇನ್ನೆರಡು ಬದುಕ ಗೀತಕ್ಕೆ ಆಡಿನ ಜೋಕುಲ ಬದುಕುವ ಚಿತ್ರಣ ಬದಲಾಪಡು ಅಕ್ಕಳ ಯೋಚನೆ ಬದಲಾಪಡು ಅಕ್ಕಳ ಚಿಂತನೆ ಬದಲಾಪಡು ಸಮಾಜಗಳು ಎಂಚ ಬದುಕೊಡಲು ಪಂಚನ ಅಂದಾತ ಆ ಒಂದು ಭರವಸೆ ಬದಲಾಪಡು ಮಾತತ್ತಿ ಊರ್ದಕ್ಕೆಲ್ಲ ಗೀತಕ್ಕೆ ಬೊಕ್ಕ ಆಡಿನ ಜೋಕುಲ ತೂಪುಳ ದೃಷ್ಟಿಕೋನ ಬದಲಾಪಡು ಬಂದಿಲ್ಲ ಅಂದ ಅದು ಒಂಜಿ ಪೊರುಲ ಇಲ್ಲಿತ್ತಂಡ ಆ ಕುಟುಂಬದ ಒಂಜಿ ಅಂತಸ್ತೆ ಬೇತೆ ಆಪಡು ಬರ್ತಿದ್ದಾರೆ ಅಂತದ ಲೆವೆಲೇ ಬೇತೆ ಆಪುದು ಅಕ್ಲ ಯೋಚನೆ ರೀತಿ ಅಕ್ಲ ಚಿಂತನೆ ರೀತಿ ಅದಕ್ಕೂ ಬದುಕಿನ ರೀತಿ ಅಕ್ಕಲೆಲ್ಲ ಜನ ತೂಪುನ ರೀತಿ ಅಂದ ಮಾತೆಲ್ಲ ಬೇತೆ ಆ ದೃಷ್ಟಿ ಇಲ್ಲಿ ಗೀತಕ್ಕಾಗಿ ಒಂದು ಹೊಸ ಭರವಸೆ ಮೂಡಿದ್ರು ಪ್ರಾಯಶಃ ಇಲ್ಲಿ 5ನೇ ಯೋಜನೆ ಸ್ಪಂದನ ಬಂಡ ಸಂಘ ನೇಪಾಳ ಬಂಡವರು ಬೆಳ್ತಂಗಡಿ ಬಂಡರ್ನ ಭರವಸೆ ಮೂಜಿ ಸಂಸ್ಥೆ ಒಂಜಿ ಬಂಟರ ಸಂಘದಂಡ 5 ಮುಂಚಿನ ಭಾರಿ ಮಲ ಸಂಸ್ಥೆ ನಮ್ಮ ವಿಜಯ ಕಡುತ್ವ ಸೊಸೈಟಿ ಅವೇ ರೀತಿ ಸ್ಪಂದನ ಬಂಟರ ಸೇವಾ ತಂಡ ಈ ಮೂಜಿ ಸಂಸ್ಥೆಗಳು ಬೆಳ್ತಂಗಡಿ ತಾಲೂಕದ ಭಾರಿ ಮಲ್ಲ ಶಕ್ತಿಲ ಮಲ್ಪಿದ್ದಾರೆ ಎಂಗ್ಲ ಬಂಟರ ಸಂಘಡು ಏರಾಂಡ ಸಾಹಿತ್ಯದ ಬರ್ತಿರ್ದ ಬಂಟರ ಸಂಘ ದುಡ್ಡು ಇಜ್ಜಿಂದ ಎಂಗ್ಲ ಫರ್ ಮಲ್ಪಿನ ಸುರೇಶ್ ಅಣ್ಣ ಅದು ಬಂಟ ಸಂಘದ ಕಾರ್ಯದರ್ಶಿಲ ಅಂದಿ ಸುರೇಶ್ ಅಣ್ಣ ಇಂಚಿನ ಬೇಡಿಕೆ ಬೈದಂడి ನಿನ್ನ ಸ್ಪಂದನ ಸೇವಾ ತಂಡದ ಮೂಲಕ ಈಡೇರಿಸಲೇ ಬಂಟ್ಲಂಚಿನ ಇನ್ನಕ್ಕೆ 40 ವರ್ಷ ಜನಕ್ಕೆ ನೆಕ್ಕ ತುಂಬ ಕೆಲಸ ಮಾಡಿದರೆ ಇನ್ನು ಗೀತಕ್ಕೆ ಕಾರಣ ಕುಟುಂಬದಾಗಲೇ ಭಾರಿ ಪುರ ಇಲ್ಲಿ ಕಟ್ಟದು ಕೊಡ್ತಾರೆ ನಾನಾತೆ ಇನ್ನು ಸಸ್ಯನ ನೇತೃತ್ವಡು ಇನ್ನು ಬೆಳ್ತಂಗಡಿ ತಾಲೂಕು ನಮ್ಮ ಬಂಟರ ಸಂಘ ಒರಂಬ ವಲಯ ಉಂಡು ಒರಂಬ ಇಲ್ಲಿ ಕಟ್ಟದು ಅತ್ತಂದೆ ಒರಂಬ ಇಲ್ಲಿ ಕಟ್ಟದು ಕೊರಪಿನ ಕೆಲಸ ಪ್ರಗತಿ ಉಂಟು ಬಂತಿದೆ ಇಲ್ಲಿ ಭಾರಿ ಮಲ್ಲ ಒಂಜಿ ಕೆಲಸ ನಮ್ಮ ಬೆಳ್ತಂಗಡಿ ತಾಲೂಕು ಸಸ್ಯನ ಮಾರ್ಗದರ್ಶನಗಳು ಆರ್ಧ ಸಹಕಾರ ಅವನೋಡು ಪ್ರಾಯಶಃ ಈ ಪ್ರಕ್ರಿಯೆ ಧನಾತ ಜಾಸ್ತಿ ಮುಖ್ಯವಾದ ನಮ್ಮ ಬಡ ಜನಕ್ಕೆ ನೇಪಾಳ ಬಂಡರು ಇದು 95% ನಮ್ಮ ಅಭಿವೃದ್ಧಿ ಆದ ನಮ್ಮ ಸಮಾಜ ಅಂದಾದ 95% ಭಾರಿ ನೆಮ್ಮದಿ ಬದುಕೊಂದಿಲ್ಲ ನಂಗೆ ಏರ ಅಗತ್ಯ ಪೂಜೆ 5% ಜನ ಇನ್ನಿಲ್ಲ ನಮ್ಮ ಬಂಟ ಬಂದರು ಬೆಳ್ತಂಗಡಿ ತಾಲೂಕು ಭಾರಿ ಬಡತನರು ಭಾರಿ ಬಂಗಡು ಉಳ್ಳರಿ ಅಕ್ಲೇ ಸಾಧಕತೆ ಖಂಡಿತ ಉಂಡು ಊರಿನ 95% ಜನ ನಮ್ಮ ಮನಸ್ಸು ಅಂತಂದ್ರೆ ಊರಿನ 5% ಜನ ನಾವು ಕೈದರ್ತ ಮಿತ್ರ ಕೆಲವೊಂದು ಜನ ಆದರ ಖಂಡಿತ ಮಲ್ಲ ಕೆಲಸ ಇಜ್ಜಿ ಇನ್ನು ಈ ಕೆಲಸಗಳ ಮಸ್ತ್ ಜನ ಬಂಟರು ಕೈ ಜೋಡಿಸೋದ್ರೆ ವಿಶೇಷ ಉಮೇಶ್ ಶೆಟ್ಟಿ ಹೊರಗಡೆ ಹಾಕೊಂಡು ಇಲ್ಲಿ ಒಂದು 5 ಮುಖ್ಯ ದ್ವಾರನು ಉಮೇಶ್ ಶೆಟ್ಟಿ ಕೊಡ್ತೀವಿ ಅವು ಮಾತ್ರ ಹತ್ತಿ ಬೆಳ್ತಂಗಡಿ ತಾಲೂಕು ಏತಿಲ್ಲ ಪುಂಡ್ಲ ಆಕೆ ಎದುರದ ಖಂಡಿತಾರದ ಎನ್ನ ಬಂಡದ ಉಮೇಶ್ ಶೆಟ್ಟಿ ಭರವಸೆ ಕೊಡ್ತೀವಿ ಮುರಾಣಿ ಕರಿ ವರ್ಷ ಮುಂಡಾಜನ್ನು ಇಲ್ಲಿ ಕಟ್ಟದ ಕೊಡ್ತಿದ್ದ ಐಕ್ಲ ಖಂಡಿದಾರ ಕೊರ್ನವ್ರು ಎದುರದ ಖಂಡಿದಾರದ ಕೊರ್ನವ್ರು ಉಮೇಶ್ ಶೆಟ್ಟಿ ಇಲ್ಲಿ ಬಾಕಿ ಇಲ್ಲಿ ಪಡಂಗಡಿ ನಮ್ಮ ಸುಳ್ಕಿರದಕ್ಕೆ ಮಾತ ಇಲ್ಲದಕ್ಲಿಲ್ಲ ಎದುರದ ಖಂಡಿತಾರದು ಎನ್ನ ಪಂಚ ಭರವಸೆ ಸುರೇಶ್ ಶೆಟ್ಟಿ ಕೊಡ್ತೀವಿ ನಮ್ಮ ಉಮೇಶ್ ಶೆಟ್ಟಿ ಕೊಡ್ತೀನಿ ಅಂತ ಮಾತಿನ ಸಹಕಾರ ಬರೆದು ನನಾತೆ ನಮ್ಮ ಸ್ಪಂದನ ತಂಡದ ನಾನಾದಿ ಕೆಲಸ ಆಡ್ಕೊಂಡು ವಿಚಾರ ಪಟ್ಟೊಂದು ಅಕ್ಲೇಗಿಲ್ಲ ಯಾರು ಇದೇ ಮನಪಿ ನೀನು ಶ್ರೀನಿವಾಸನ್ನ ನಮ್ಮ ಏತ ಜನ ದಾನಿಗಳು ನಮ್ಮ ನೆಕ್ಕೆ ಸ್ಪಂದನ ಸೇವಾ ತಂಡಗೆ 200 ಜನ ದಾನಿಗಳು ಎದೆ ಸ್ಪಂದನ ಭರವಸೆ ಸೇವಾ ತಂಡಗೆ 200 ಜನ ದಾನಿ ನೀನು ಖಂಡಿತ ಬೆಳ್ತಂಗಡಿ ತಾಲೂಕು 2,000 ಜನ ಇಲ್ಲಿ ದಾನ ಮಾಡ್ತಾರೆ ಸಾಮರ್ಥ್ಯ ಇತ್ತಿನ ಇನ್ನೊಂದಕ್ಕೆ ಸೀಮಿತ ನಮ್ಮ ಮಾತಿನ ಯೋಚನೆ ನಮ್ಮ ಏರ್ ಮಾತು ಉಳ್ಳ ನಮ್ಮ ಮಾತಿನ ಯೋಚನೆ ಮಾಡ್ಕೊಡು ತಿಂಗಳಿಗೂ 100, 200, 500 ಸಾವಿರ ಕೊರ್ಪು ಸಾಮರ್ಥ್ಯ ಇತ್ತಿನ 2,000 ಜನ ಕೇವಲ 200 ಜನ ಮಾತ್ರ ಅಂತ ಎಂಚ 200 ಜನ ಸ್ಪಂದಿಸೋದಿಲ್ಲ ಸೇವಾ ತಂಡದ ಒಟ್ಟಿಗೂ 2,000 ಜನ ಸ್ಪಂದಿಸೋದಂಡ ಆಯ್ತು ಲೆವೆಲೇ ಬದಲಾಪಡು ನಮ್ಮ ಎನ್ನರ ತಿರನಾದ ಕೆಲಸನು ಆ ಸ್ಪಂದನ ಸೇವಾ ತಂಡದ ಮೂಲಕ ಬೆಳ್ತಂಗಡಿ ತಾಲೂಕದ ಬಡ ಬಂಟರಿಗೆ ಕೂಡ ಸಾಧ್ಯತೆ ಹಾಕೊಂಡು ವಿಚಾರ ಪಡೋದು ಈ ಬಗ್ಗೆ ನಮ್ಮ ಮಾತ್ರ ಚಿಂತನೆ ಮಲ್ಪಡು ಆ ಸೇವಾ ತಂಡದ ವ್ಯಾಪ್ತಿನೇ ನಾನಾದ ವಿಸ್ತರಿಸಿದ ಕೆಲಸ ಮಾತು ನಮ್ಮ ಮಾತಿನ ಮಾಲ್ಪಡ್ಕೊಂಡು ವಿಚಾರ ಪಡೋದು ನನ್ನ ಸೇವಾ ತಂಡ ಬೆಳ್ತಂಗಡಿ ತಾಲೂಕು ಬಂಟರ ಪರವಾದ ನನ್ನ ಅಭಿನಂದನೆ ಪಡೋದು ಎಲ್ಲರಿಗೂ ಬದುಕೊಂಡು ನಮ್ಮ ಮಾತೆಲ್ಲ ಸೇರಿದು ನೆಕ್ ಹೆಲ್ಪ್ ಮಲ್ಪೋಡು ನಿಕ್ಕೆ ರೇತು ಕೈಡ್ದು ಆಪನ ಆತ ಸಹಾಯ ಮಲ್ಪೋಡು ಮಾಡೋದು ನಮ್ಮ ಫ್ರೆಂಡ್ಸ್ನಾಗ್ಲು ಪೂರ ಸೇರಿದು ಆನ ಪ್ರತಿ ಪ್ರೋಗ್ರಾಮ್ಗಳ ನಮ್ಮ ಆಯ್ತಾ ಇಂಚಿನ ಬೋರ್ಡ್ ಅవి ನಮ್ಮ ಸಹಾಯ ಮಲ್ತೊಂದುಲ್ಲ ಅಂಡ ಇನ್ನು ಓಡಿಲ್ನಾಲ ಗ್ರಾಮಕ್ಕೆ ಸ್ಪಂದನ ಬಂಟರ ಸೇವಾ ತಂಡದ್ದು ಮಸ್ತ್ ದುಡ್ಡು ಬೈದೀನಿ ಎಂಕು ಗೊತ್ತಿತ್ಲೇಕನೆ ಒಂಜಿ ನೆಡ್ದುಂಬು ರಡ್ಡು ಇಲ್ಲಿಗೆ ಸಹಾಯ ಮಲ್ತೀರಿ ಒಂಜಿ 25,000 ರೂಪಾಯಿ ಕೊಡ್ತೀರಿ ಬೊಕ್ಕೊಂಜಿ 15,000 ರೂಪಾಯಿ ಕೊಡ್ತೀರಿ ಅವು ಅತ್ತಂದೆ ಎಜುಕೇಷನ್ಗೆ ಹುಷಾರಿಜ್ಜ ಅನ್ನಕ್ಲಿಗೆ ಸಾಧಾರಣ ಇನ್ನ ಲೆಕ್ಕ ಒಂಜಿ ಆಜಿಡ್ದು 7 ಜನಕ್ಕೆ 10,000 ರೂಪಾಯಿ ಸ್ಪಂದನ ಬಂಟ ಸೇವಾ ತಂಡದ್ದು ನಮ್ಮ ಓಡಿಲ್ನಾಲ ಗ್ರಾಮದಾಗ್ಲಿಗೆ ಕೊಡ್ತೀರಿ ಯಾಕೆ ಓಡಿಲ್ನಾಳ ಗ್ರಾಮದಾಕ್ಲ ಪರವಾದ ಸ್ಪಂದನ ಬಂಟರ ಸೇವಾ ತಂಡ ಬೆಳ್ತಂಗಡಿಗೆ ಧನ್ಯವಾದ ಪನ್ನೋದಿಲ್ಲ ఒక ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಹಿಡಿದು ನಮ್ಮ ಈ ಇಲ್ಲಿಗೆ ಸ್ಪಂದನ 25,000 ರೂಪಾಯಿ ಕೊಡ್ತಾ ఒక ಬಂಟರ ಸಂಘದಾಕಲು ಶಶಿ ಅಣ್ಣನ ಈ ಕಾರ್ಯಕ್ರಮ ಉಂಡು ಒರ್ಮ ಇಲ್ಲಿ ಕಟ್ಟದು ಕೊರೊಂದುಲ್ಲೇರಿ ಐಕ್ಲ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಹಿಡಿದು 25,000 ರೂಪಾಯಿ ನಮ್ಮ ಪ್ರತಿ ಇಲ್ಲಡೆಗಳ ಘೋಷಣೆ ಮಾಡಿದ್ದಾರೆ ఒక ನನ್ನ ಇಂಚಿನ ಬಂಟರ ಸಂಘದಕ್ಕಲು ಇಂಚಿನ ಕಾರ್ಯಕ್ರಮ ಅತನ ಸ್ಪಂದನದಕ್ಕಲು ದಾಲಲ್ಲ ಎಟ್ಟೆ ಪ್ರೋಗ್ರಾಮ್ ಪಾಡಿಯರ್ ನಾನು ಇಟ್ಟ ಕಾರ್ಯಕ್ರಮ ನಮ್ಮ ಬಂಟ ಸಮಾಜದಕ್ಕಲಿಗೆ ಹೆಲ್ಪ್ ಆಪ್ ನಂಚಿತ್ನ ಕೆಲಸ ಮಲ್ತೊಂದು ಬರ್ತೇನೆ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಹಿಡಿದು
ಖಂಡಿತವಾದ ಎಂಕ್ಲು ಐಕ್ ಸಹಾಯ ಮಲ್ಪುವ ಅವತ್ತಂದು ನಮ್ಮ ವೈಯಕ್ತಿಕವಾದಲ ಏನು ಸಹಾಯ ಮಲ್ಪ ಪಣೋದಿಲ್ಲ ಈತ ಪಾತ್ರೆ ಅನುವು ಮಲ್ತು ಕೊರೋನಾಕ್ಲೆಗೆ ಪೇರ್ಲ ದಿನ ಅಂತ ಅಂತಾರೆ ಅಮ್ಮನ ದಿನಾಚರಣೆ. ಆ ದಿನಾಚರಣೆ ದಾನಿ ಜಿಲ್ಲೆ ಮುಲು ಲೋಕಾರ್ಪಣೆ ಆಗ್ತದೆ. ನಂಗೆ ಭಾರಿ ಸಂತೋಷ ಒಂದುಂಡು ದಯಪಂಡ ಅಪ್ಪನ ಋಣ ಏಪಲ ತೀರ್ಸಾರ ಸಾಧ್ಯ ಹೆಚ್ಚಿಗೆ ಅಂಚ ಆ ದಿನೊತ್ತಾನಿ ಈ ಸ್ಪಂದನ ಸೇವಾ ತಂಡದ ಐವನೇ ಪ್ರಾಯೋಜಕತ್ವದ ಇಲ್ಲಿ ಸುರುತ ಇಲ್ಲಿ ಸಮರ್ಪಣೆ ಆಯ್ತಾನೆ. ಭಾರಿ ಸಂತೋಷ ಆತನು ಬಂದ್ರೆ ನಮ್ಮ ಸಂಕಲ್ಪ ಮಾತ್ರ ಮನ್ಪಲ್ಲಿ ಸಂಕಲ್ಪ ಈಡೇ ಹೊಡೋಣ ದೇವರ ಅನುಗ್ರಹ ಬೋಡಿಗೆ ನಮ್ಮ ಏತು ಪಾತ್ಯನಲ್ಲ ಏತು ಮಂತನ ದೇವರನ ದೈವದ ಅನುಗ್ರಹದ ಅಂತೆ ಹೂ ಬೇಲೆ ಮನ್ಪರ ಸಾಧ್ಯ ಇಜ್ಜಿ ಅಂಚಿನ ಭಾರಿ ಪೊರ್ಲುದ ಬೇಲೆನಿ ಸ್ಪಂದನ ಸೇವಾ ತಂಡ ಮಂತದಂದು ಸ್ಪಂದನ ಸೇವಾ ತಂಡ ಮನ್ಪನಾಗ ಅವು ಖಾಲಿ ಕೇವಲ ಲಾಯರ ದಾಖಲೆಗೆ ಸೀಮಿತ ಅದು ಇಪ್ಪೋಡು ಪಂಡದು ಸುರು ಮಂತೆನಲ್ಲ ಸುರೇಶನ್ನೇ ಒಂದು ಎಡ್ಡೆ ಲೀಡರ್ ಅದು ಬೆಳ್ತಂಗಡಿ ತಾಲೂಕದ ಬಂಟಿನಾಡು ಎಡ್ಡ ಲೀಡರ್ ಏರಿಕೆಂಡು ಅವು ಸುರೇಶಣ್ಣೆ ಮಾತ್ರ ನಾನು ಗಟ್ಟಿಡಿ ಮನ್ಪೇನು ಓವೇ ಒಂಜಿ ಕಾರ್ಯಕ್ರಮ ಆವಡಂದಾಂಡ ಅವು ಹೆಚ್ಚು ಆಯ್ತು ಬೆರಿ ತಾಗದು ಐನು ಕಂಪ್ಲೀಟ್ ಆನೆ ಆಟಲ್ಲ ಆರು ಬಿಡ್ಪುಜಿ ಏನ ಕೈಕಾರ ಪತ್ತದಾಂಡ್ಲ ಆ ಕೆಲಸ ಕೊಡಿ ಎತ್ತಿನ ನಡಲ್ಲ ಸುರೇಶನ್ನೇ ಬಿಡ್ಪುಜಿ ಅಂಚೆನು ಸುರೇಶನ್ನ ಬಿಡೋದು ಗಟ್ಟಿಡು ಉಂತನೇನು ಆರು ಇಂಚಿನ ಪಂಡಲ್ಲ ಅರೆ ಒಂಜಿ ಆಪುಜಿ ಮನ್ಪುಜಾನು ಅಂಚಿನ ಸುರೇಶಣ್ಣಗೆ ಸುರೂಕು ಆದ ಅಭಿನಂದನೆ ಕೊರೊಂದು ಇನ್ನಿತ ಇಲ್ಲದ ಪ್ರಾಯೋಜಕದ ಪಡೆಯ ಅಂಚಿನ ಗೀತಾ ಪ್ರಮೋಷನ್ ಇಟ್ಟಿರುವ ಕಾರಣ ಇಡೀ ಕುಟುಂಬದಕ್ಲೆಗೆಲ್ಲ ಅಭಿನಂದನೆ ಪಡೊಂದು ಬಂದಿಲ್ಲ ಇಲ್ಲಿ ನಮ್ಮ ನಾನು ಶಿಲಾನ್ಯಾಸ ಮಂತದ ಪೋಯ ನಮ್ಮ ಅಡುಗೆ ಜವಾಬ್ದಾರಿ ಏರಿನ ಕೇಂಡ ವಸಂತ ಅಣ್ಣಿ ಆರೊಂಜಿ ಕಾಂಟ್ರಾಕ್ಟರ್ ಆದ ಮೂಲ ಬೇಲೆ ಮಂತೇನೆ ನಾನು ಬಾಲಿ ಪೊರ್ಲದ ಇಲ್ಲಿ ಬೈದೆ ಉಳ್ಳಾಯ್ಪೋದು ಬಂದಾಗ ಒಂದು ಪಾಸಿಟಿವ್ ವೈಬ್ ಉಂಡು ಇಲ್ಲಾಡು ಬಾರಿ ಕಾಲು ಒಂಜಿ ಪರಕ ಸಂದರ್ಭ ನಮ್ಮ ಇಲ್ಲಿ ಮಂತಜ ಒಂದು ಕೊರ್ಪುಲೆಕ ಇಲ್ಲಿನ ಮಂತನತ್ತು ಬಾರಿ ಇಪ್ಪೋಡು ಒಂಜಿ ಇಲ್ಲಿ ಮಂಪನ ವೆಂಚೆ ಇಪ್ಪೋಡು ಕೇಂಡ ಒಂದು ಪಾಪದಾಗ ಮಲ್ಲಾಕಲ ಮಟ್ಟ ಇಲ್ಲಿರ್ತಲೆಕ ಒಂಜಿ ಇಲ್ಲ ಆತನ ಐಕು ಸುರುಕು ಹಿರೇಗಳ ಅಭಿನಂದನೆ ಕೊರೊಂದು ಒಂದು ಇಲ್ಲಡು ಮಸ್ತ್ ಜನ ಭೇದ ವೈಪುಂಡು ಕೂಡು ಕುಟುಂಬ ಅಂತ ಅನ್ಪನಮ್ಮ ಕೂಡು ಕುಟುಂಬ ಇಪ್ಪನಾಗ ಆ ಕುಟುಂಬಡು ಮಾತೆಲ್ಲ ಬಡವೇರ ಆದಿಪ್ಪು ಜರತನ ಮಾತೆಲ್ಲ ಶ್ರೀಮಂತರ ಆದಿಪ್ಪು ಜರ ಬಡವೇರ ಇತ್ತನಲ್ಲ ಆ ಬಡತನ ಪೋಡು ಮನ್ಪನಚ್ಚು ನಿಟ್ಟಿಡೋರಿ ಬೆಂತನಾರ ಇರಿಕೆಂಡ ಪ್ರೇಮನಾಥ್ ಶೆಟ್ರು ನಮ್ಮ ಪ್ರೇಮಣ್ಣೆ ಒಳ್ಳೆಯರು ಅಂಚ ಪ್ರೇಮಣ್ಣೆ ಎಂಚ ಅಂದ್ಕೆಂಡ ಒಂಜಿ ಕುಟುಂಬಡು ಪ್ರೇಮಣ್ಣನಂಚಿನ ಜನ ಇಪ್ಪೋಡು ನಮಕ್ ದೇವಂಡ ಯಾನು ಒರಿ ಎಡ್ಡಾಯಣ ಯಾವಂದು ಎನ್ನ ಫಲಾಯನ ಇಲ್ಲದಾಕ್ಲಿ ಎನ್ನ ಮೆಗ್ಗನ ಇಲ್ಲದಾಕ್ಲಿ ಎನ್ನ ಮೆಗ್ಗಿನ ಇಲ್ಲಕ್ಲಿ ಎಡ್ಡೊಳಗೆ ಮಲ್ಲ ಮಟ್ಟದ ಸಹಕಾರನ ಕೊರ್ದು ಪ್ರೇಮಣ್ಣೆ ಸಂಗೊಡ್ಲ ಸಕ್ರಿಯ ಯಾವುದಿಲ್ಲ ಅಂಚಿತನ ಎಡ್ಡೆ ಮನಸ್ಸದ ಪ್ರೇಮಣ್ಣಗಳ ಅಭಿನಂದನೆ ಪಡೊಂದು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಒರಿ ಒಂದು ಇನಿಷಿಯೇಟಿವ್ ಎತ್ತೊಂಡಿರೋದನ್ನ ಆಯ್ತು ಪಿರೋಡ್ ಮಸ್ತ್ ಜನ ಒಟ್ಟಾಪೇರು ಪನ್ಪುನಕ್ಕೆ ಇಂಚಿತನ ಈ ಕಾರ್ಯಕ್ರಮಲು ಸಾಕ್ಷಿ ಮೂಲು ಅಜಿತಣ್ಣೆ ಉಳ್ಳೇರು ಅರೆ ಎಂಕ್ಲ ಎನ್ನ ಅಮ್ಮನ ಪುದರಡು ಒಂದು 10 ಇಲ್ಲು ಕೊರಕಾಂದು ಸಂಕಲ್ಪ ಒರ್ಮನೆ ಬೈದಿನಿ 10 ಜನಕ್ಕೆ ಪುದರ ಗೊರ್ರ ಅಡ್ಡಿದ್ದೀರು ಪಂಡ ಕೊರಪನಲ್ಲಿ ಎತ್ತಿನಲ್ಲ ಜನಕ್ಕೆ ಬರ್ರ ಅಡ್ಡಿದ್ದು ಆದ ವಿಷಯ ಎಂಕ್ ನನ್ನೆಲ್ಲ ಗೊತ್ತಿದ್ದೆವು 10 ಕೊರಪೆಂಡ್ಲ ಒರ್ಮನೆ ಆಯ್ತಾನೆ ಕಾರಣ ಕೆಲವಾರು ಕಾರಣಗಳು ಪನೋಡ ಆಪಣೆ ದಯಮಾಡಿ ಒಂದು ಖಾಲಿ ಒಂದು ಕಾರ್ಯಕ್ರಮ ಮತ್ತು ಪುಗರ್ದು ಬಂಡ ಕಾರ್ಯಕ್ರಮ ಅಂತ ಪನ್ಪುಜಾರು ಕಾರ್ಯಕ್ರಮ ಬೇತ ಕಾರ್ಯಕ್ರಮಗೂ ಮಾದರಿ ಆದಿಪ್ಪು ಯಾನಿ ಕಾರ್ಯಕ್ರಮಗೂ ಜಪ್ಪನಾಗ ಸುರೂಕು ಜಯರಾಮ್ ಬಂಡಾರ್ಲು ಅದೇ ಜಯರಾಮ್ ಬಂಡಾರ್ಲು ಸಸ್ಯನ ಏತಿಲ್ಲು ಮಲ್ಪರಕ್ಕೆ 5 ಸಾವಿರ ಕೊರಪೆ ಅಂದ್ಕೊಂಡ್ರೆ ಅವರ ಮನಸ್ಸದ ಭಾವನೆ ದುಡ್ಡು ಇಂಪಾರ್ಟೆಂಟ್ ಆಗ್ತದೆ ದುಡ್ಡು ಏತು ಕೊರಪೇರ್ನತ್ತೆ ಮನಸ್ಸಿತ್ತನೆ 500 ರೂಪಾಯಿ ಕೊರ್ನಲ್ಲ ಒಂದು ಇಲ್ಲ ಆಪನ್ ಮನ್ಪನಕ್ಕೆ ಜಯರಾಮ್ ಬಂಡಾರ್ಲು 5,000 ರೂಪಾಯಿ ಅನ್ಕೊರಿ ಆಯ್ತು ಕೂಡಲೇ ಅಜಿತಣ್ಣೆ ವಿಜಯ ಕೋಸಡಿ ಎನ್ನ ಪ್ರತಿಲೆಲ್ಲ 25 ಸಾವಿರ ರೂಪಾಯಿ ಪಂಡದು ಅಜಿತಣ್ಣೆ ಘೋಷಣೆ ಮಂತೇರಿ అయితే ಬೆರಿಕೆ ಉಮೇಶ್ ಅಣ್ಣೆ ಪಂಡ ಎಂಚಂದ್ಕೆ ನಮ್ಮ ಮನಸ್ಸು ಎಡ್ಡೆ ಮನಸ್ಸಿತ್ತ ಎಡ್ಡೆ ಮನಸ್ಸಲ್ಲಿ ಒಟ್ಟು ಆಪನ ಪೂರ ಸಾಕ್ಷಿಲು ಉಮೇಶ್ ಅಣ್ಣೆ ಪಂಡೇರು ಏತ್ ಇನ್ನು ಇಲ್ಲ ಆಪಣ ಪ್ರತಿ ಇಲ್ಲಾಗಲ ಯಾನೆ ಖಂಡಿದಾರ ಅಂದನು ಕೊರಪೆ ಅಮ್ಮನ ಪುನಚಿನ ಪಾತ್ರನು ಪಣಂದು ಇಡೇಗಲ ಆ ವ್ಯವಸ್ಥೆಯನ್ನು ಮಂತಿದೇರು ತಾಯಿ ಪಂಡ ಎಡ್ಡ ಮನಸ್ಸಿತ್ತನಲ್ಪ ಮಾತ್ರ ಇಂಚಿತ್ರ ಸಂಕಲ್ಪ ಪತ್ತು ದುಬ್ಬು ದುಂಬು ಯಾರಾಪು ಅಪ್ಪ ನಮಕ್ಕೆ ಬೆಳ್ತಂಗಡ್ಡು ಎಂಕ್ಲ ಒಂದು ಸದಾಶಿವ ಶೆಟ್ಟಿ ಕನ್ಯಾನ ಬಂದ್ಪೇರು BPL ಕಾರ್ಡ್ದಾಗಲೇ ನಮ್ಮ ಸಮಾಜ ಇಪ್ಪರ ಬಲ್ಲಿಂದ ಸಾಧ್ಯತೆ ಉಂಟು ಖಂಡಿತ ಉಂಟು ಬೆಳ್ತಂಗಡ್ಡು ಏತೋ ಜನಕ್ಕಲು ಬಂಟ ಸಂಘದ ಮೆಂಬರ್ನಾಕ್ಲು ಬಂಡ ನಮ್ಮ ಬಂಟ ಸಮಾಜದಾಗಲು ಇಲ್ಲದ ಅಂತ ತರ್ಪದ ಇಲ್ಲಿಡು ಮುಲಿತ ಇಲ್ಲಿಡು ಇಂಚ ತಿಪ್ಪುನಕ್ಲ ಉಳ್ಳೇರು ಐನು ಗುರುತಿಸವನ ಏರಿನ ಕೆಂಡ ಅವು ಬಂಟ ಸಂಘದ ಮಲ್ಲ ಜವಾಬ್ದಾರಿ ಅನು ಪ್ರತಿ ಸರ್ತಿಲ ಪನರುಂಡು ಜವಾಬ್ದಾರಿ ಪಂಡ ಆಯ್ತದಿತ್ತು ವಲಯಲ್ಲ ಆ ವಲಯದಾಕಲ ಜವಾಬ್ದಾರಿ ಐನು ತೂದು ಐನು ತೆರೀದು ಆ ಇಲ್ಲದಾಕಲ ಉಂಟು ಉಂಟು ನಮ್ಮ ಪೋದು ಐಕೆ ಒಂದು ರೂಪುರೇಖೆಯನ್ನು ಮಂತದೆ ಗೊತ್ತು ನಿಂಗೆ ಕೊರಪುನಂಚಿನ ಅಮೌಂಟು ಕಮ್ಮಿ ಆಯ್ತು ಈತ ಮಲ್ಲ ಇಲ್ಲಿ ಮಲ್ಪರ ಆಪುದು ಇತ್ತು ಪೊರ್ಲದ ಇಲ್ಲಿಗೆ ಸಾಧಾರಣ ಒಂದು 14 ಲಕ್ಷ ರೂಪಾಯಿದ ವೆಚ್ಚಡು ಇದು ಭಾರಿ ಪೊರ್ಲದ ಒಂದು ವ್ಯವಸ್ಥೆ ಇಲ್ಲ ಆತನು ಇದು ಎಂಕ್ಲು ಕಮ್ಮಿ ಕೊರಂದ ಆಯ್ತು ಸೇರೋ ನೋಟ್ಲು ಮಸ್ತೇನೆ ಪೇರು ಪಿದಾಡ್ದು ಬೋಟ್ನ ವ್ಯವಸ್ಥೆ ಮನ್ಪೊಲಿ ಹಣ ಇನ್ನು ಯಾನು ಚುರುಕೆ ಬಂತೆ ಯಾನೊಂದು 10 ಇಲ್ಲಿಗೆ ಸೀಮಿತ ಆದಿಪ್ಪು ಜಾನು ಬಂಟ ಸಂಘದ ನೂದು ಇಲ್ಲ ಆಪನಲ್ಲ ಏಕ್ಯಾನು ರಡಿಲ್ಲ ಎಂದು ಪಣೊಂದು ಆಂಡ ನಿಕ್ಲ ಸಾಕಾರಲ್ಲ ಬೋಡು ಪಣ್ಣ ಟೈಮ್ ಅವು ಇಲ್ಲಿ ಲೋಕಾರ್ಪಣೆ ಅವಡು ಆ ವಲಯದಕ್ಲ ಜವಾಬ್ದಾರಿ ಉಂಡು
ಯಾಂಕ್ಲಿ ఎవడల ఫోర్ ఆపు జియర్ల కొర్పు మన పాత్రనే సుల్లికి ఏత ಸರ್ತಿ ಫೈರ್ ಒಂದು ಮನ್ಪುನು ಭಾರಿ ಇಂಪಾರ್ಟೆಂಟ್ ಅದು ఇప్పుడు అయితే ವರಂಬ ಇಲ್ಲದ ನೆಟ್ ಸಾಧಾರಣ ಒಂದು ಮೂಜಿ ಇಲ್ಲಿ ಲೋಕಾರ್ಪಣೆಗೆ ರೆಡಿ ಆಗುಂಡ ಬಾಕಿದ ಎಲ್ಲೆಲ್ಲ ಆತ ಸ್ಪೀಡ್ ಬೋರ್ಡ್ ఉందండ ನಮ್ಮ ಈಗ ಜತ್ತದ ಬೋರ್ಡು ಇತ್ತೆ ಉಮೇಶ್ ಅಣ್ಣಿ ಕೊರಿಯರ್ ಅದು ಮಲ್ಲ ದುಡ್ಡು ಮನ್ಪುನತ್ತ ಅಜಿತ ನಡ ಬಾಲ ಮಲ್ಲ ದುಡ್ಡು ಬಂದಾಗ ಲೋಡಸನ್ ಕೊರ್ರ ಪೋಪನತ್ತಿ ದುಡ್ಡು ಮುಲು ಕುಲ್ನ ಹಾಕ್ಲಡಲ್ಲ ಆ ವ್ಯವಸ್ಥೆ ಮನಪರ ಸಾಧ್ಯತೆ 1,000 ರೂಪಾಯಿ ಕೊರ್ನಲ್ಲ ನಿಗ್ಲ ಮನಸ್ಸದ ಭಾವನೆ ಹೆಂಚಿನ ಒಂದೊಂದು ಇಪ್ಪುನ ಈ ಡೊನೇಷ್ ದಾನ ಅಂತ ಪನ್ಪುನು ಖಾಲಿಯ ಮನಸ್ಸು ಪಂಡೇಂಡೇವು ಯಾನೊಂದು 5,000 ರೂಪಾಯಿ ಕೊರ್ಪೆ ಆ ಪನೆರ ಪಾತೆರ ಪನೇರ್ನಿ ನಾವು ಪೋಡ್ತೊಂದಿಲ್ಲ ಎಂಕದಾಯಿಗೆ ಆಂಡ ಬ್ಯಾನ್ ಫೋದು ಒಂಜಿನ ಫೋದಲ್ಲಿ ಬೆಂದು ಬರ್ಪೇನೆ ಅಂಚತ್ತ ಮನಸ್ಸು ಮಲ್ಲ ಮನ್ಪಲೆ ನಮ್ಮ ಸಮಾಜೋಡು ಉರಿಯಾಗಲ್ಲ ಇಲ್ಲಿ ತಿಂದು ಆಪನ ಪಾತ್ರ ಖಂಡಿತವಾದ್ರೆ ಬರ್ಪುಜ ಆ ನಿಟ್ಟು ನಮ್ಮ ಬೇಲೆ ಮನ್ಪುಡು ಒರಿ ಉದ್ಯಮ ಅಂದ್ರೆ ಒರಿ 5,000 ಕಂಗಿತ್ನೆಲೆ 3,000 ಕಂಗಿತ್ನೆಲೆ 10 ಸರ್ತಿ ಪನ್ಪೆ ಮಲ್ಲ ಕೂಡ ಗಾಲಿ ಬತ್ತನು ಪ್ರಕಾಶನ ಇರು ತೋಟ ಕಂಗಿ ಬಿನ್ ಬರುದಲ್ಲ ಅಂಚ ಪಂಡ ಕೆಲ ತೋಟದಾಗಲಕ್ಕೆ ಏನಂಜು 10 ಕಂಗಿ ಪೋಂಡು ಮಾರ ಪನ್ಪೇರು ಆ 10 ಕಂಗಡ ಸಾಧಾರಣ 40,000 ರೂಪಾಯಿ ವರ್ಷಕ್ಕೂ ನಿಗ್ಲಿಗೆ ಆದಾಯ ಬರ್ಪು ಇಂಚಿನ ಎಡ್ಡೆ ಬೇಲೆ ಮಂತ್ರ ವಾರಿತ ಪ್ರಕೃತಿ ವಿಕೋಪಲ್ ಬತ್ತಲ್ಲ ನಮಗೆ ದಾಲ ಆಪುಜಿ ಇದು ಎನ್ನ ಬೇರೆ ಒಳ್ಳೆದಲ್ಲ ಹೆಚ್ಚಿಗೆ ಆಪುಜನ ಖಂಡಿತವಾದ ಆಪುಡು ನೋಡಿ ವಾರ ಏನಡಬಲೆ ಗ್ಯಾಸ್ ಅದಕ್ಕೊಂದಿಜ್ಜಾನೆ ನಾನು ಏನೋ ಬೇರೆ ಸರಿ ನಡ್ತೊಂದುಂಡು ಅದೇ ನಿಖಿಲ ಒಂಜಿಲಾಟ ಸಿಲಿಂಡರ್ದಾಗಲೇ ಬಂಗಾನ ಎಂಕಿಯದ್ದು ಬಂಗಾದಿಪ್ಪು ಅಂಚಿದ ಇಂಚಿನ ಬೇಲೆನ ಪೂರ ಮನ್ಪುನಾಗ ನಮ್ಮ ಈ ಪುಣ್ಯದ ಬೇಲೆ ಮನ್ಪು ನಮ್ಮ ಬೇಲೆನ ದೇವರ ಮನ್ಪು ಅಂಚೆ ಮಾತೆಲ್ಲ ಇಂಚಿತನ ಬೇಲೆ ಓಲ್ ಆಪುಣ ಅವಳು ಸಾಕರಣ ಕೊರಡು ಯಾನ್ ಕಾಲಿ ಜಾತಿ ಸೀಮಿತವಾದ ಪಾತ್ರ ನಂದತ್ತು ಪ್ರತಿಯೊಬ್ಬರಲ್ಲಿ ಮನುಷ್ಯ ಪುಟ್ಟನಾಗಿ ಇತ್ತೆ ಪಂಡ್ಯರು ದೇವರ ನಲ್ಪ ಪ್ರಾರ್ಥನೆ ಮನ್ಪನ ಬಟ್ರು ಒಂದು ಪಾತ್ರ ಏನು ಪಂಡ್ಯರು ಪಂಡ ಪರಪುರ ನೀದಲ 10 ಜನಕ್ಕೆ ಉಪಕಾರ ಅಂದು ಪೋಪುಂಡು ಒಂದು ಪುಟ್ಟನ ಮರಳ ಫಲನ ಕೊರ್ದ 100 ಜನಕ್ಕೆ ಉಪಕಾರ ಆಪುಂಡು ಅಂಚಿನ ಮನುಷ್ಯಾದಿ ಪುಟ್ಟನೇದಾದ ಒಂದು ಎಡ್ಡೆ ಕೆಲಸನ ಮನ್ಪೋಡು ಆ ಕೆಲಸ ಮನ್ಪೋಡು ನಂಗೆ ಎಡ್ಡೆ ಮನಸ್ಸು ಬೋಡು ಕಾಣ್ಲಾಕ ಜನರು ಓವನ್ಲ ಎಡ್ಡೆ ಬೇಲೆ ಮನ್ಪು ಅಂತ ಪಂಡದು ದೇವರ ಕೈ ಮುಗಿ ಎಲ್ಲ ನಿಕ್ಲಿ ನಾರ್ತ್ ಹಂಚಿ ಪೋಂಡು ನನ್ನ ಕೈ ಮುಗಿ ನಾನು ಕೈ ದೆರ್ತದೆ ರಡ್ಡು ಕೈನ ದೆರ್ತು ದೇವರನ್ನ ಎದುರು ಬರ್ತದೆ ದೇವನ ಹಾಲನ ಕಲ ಎಡ್ಡೆನು ಕೊರಲ್ಲ ಅಂದು ನಮ್ಮ ದೇವಡಕೇನಿ ಅಂತಿದ್ದ ಸಂಕಲ್ಪ ಮಂತಂದ್ರೆ ಬಾಕಿ ಊರು ಮನ್ಪನ ಇರಕೆಂಡ ದೈವ ದೇವರು ಆರ ನಿಮಿತ್ತ ಭಾರ ಪಾಡ್ದು ನಾವು ಕೆಲಸ ಚತ್ತಂಡಲ್ಲ ಬೇಲೆ ಪೊರ್ಲುಡು ಆಪುಂಡು ಪ್ರೇಮಣ್ಣ ನಂಚಿದಕ್ಕೂ ಪ್ರೇಮಣ್ಣ ವಿಷಯಕ್ಕೆ ರಾತ್ರಿ ಪಗಿಲ್ ರಾತ್ರಿ 3 ಗಂಟೆ ಪೋಂಡಲ್ಲ ಪ್ರೇಮಣ್ಣ ಬೆನ್ನೊಂದಿಪ್ಪೇರು ಎಂಗೆ ತೂಪ ಇಂಚ ನಮ್ಮ ಬಂಟ ಸಂಗಡಿ ಇಂಚಿನ ಮಸ್ತ್ ಜವನ ಮಸ್ತ್ ಇಂಚಿತನ ಮಸ್ತ್ ದಾನಿಲೇರು ಅಕ್ಲ ಸದುಪಗೆ ಪಾಪನ ಕೆಂಡ ಇಂಚಿತನ ಬೇಲೆ ಅಕ್ಲ ಲೆಪ್ಪೋಡು ಮಾತೆಲ್ಲ ಕೊರನ್ನೇನ ಲೆಪ್ಪೋಡು ಕೊರ್ತನೇನ ಲೆಪ್ಪುನ ಅದು ಕೊರನ್ನೇನ ಲೆತ್ತನಲ್ಲ ಆ ಗೊತ್ತಾಪುಂಡು ಯಾನೊಂದು 5,000 ಕೊರನ ಆಪುಣು ತೇನು ಜನ ಮಂಡಲ ಪುದನ ಪಂಡ ದಯಮಂಡ 5,000 ಮಲ್ಲ ಏಮಂಟ ಆ ಭಾವನೆ ಉಂಡಾರಡ ಅಂಚಿ ಇಂಚಿತನ ಎಲ್ಲೆಲ್ಲೇ ಜನಕ್ಕಲ್ಲ 5,000 ಕೊರನ ಅಂಡ ನಮ್ಮ ಒಂಜಿ ರ್ಯಾಪಿಡ್ ಆ್ಯಕ್ಷನ್ ಫೋರ್ಸ್ ಮಂತದ ಬೆಳ್ತಂಗಡಿ ತಾಲೂಕುದು ಬಂಟನ ವಿಷಯ ಯಾನಕ್ಕೆ ಪ್ರತಿ ವಿಷಯ ಇಲ್ಲ ದೃಢವಾದ ನಿಕ್ಲು ನಿಕ್ಲ ಯಾನು ಏಪೋಲ್ಲ ಅನ್ಪಂಡ ಕಾಲು ಎನ್ನಡೆ ಬರ್ತದೆ ಕೈ ತೋರಿಸ್ಬೋನತ್ತೆ ನಿಕ್ಲದ ಏತ ಆಪುಂಡ ಆ ಪನ್ನ ತಾರೀಕು ದೋಲೆ ಆ ಬೇಲೆ ಆಪುಂಡ ನಂಗೆ ನಲ್ಲದಲ್ಲ ಕೊರ್ಕ ಅಂದ ಆಪುಂಡು ಆ ಮಟ್ಟದ ಆ ಬೇಲೆ ನೋಡಿ ಇನಿ ಪ್ರೇಮಣ್ಣೆ ಬೊಕ್ಕ ನಮ್ಮ ವಸಂತಣ್ಣೆ ಬೊಕ್ಕ ಸ್ಪಂದನ ತಂಡ ಬಾರಿ ಪೊರ್ಲುಡೆ ಈ ಬೇಲೆನೇ ಮಂತದ್ದು ಕೊಡ್ತೀರಿ ಮಾತೆಲ್ಲ ಕೈ ಜೋಡಿಸತ್ತೀರಿ ಇಂಚಿನ ಬೇಲೆ ನನಾತಲ ಆವೊಂದು ಇಪ್ಪಡು ಇನ್ನು ಅಪ್ಪ್ಯಾರನೇ ದಿನ ಅಂಚ ನೀನು ಪಾತೇನಿ ದಾಯನ್ ಪಂಡ ಇಂಚಿನ ಬೇಲೆ ಅಮ್ಮಗೊಂದು ಬಾರಿ ಖುಷಿ ಆಪು ನಾವು ನಾಲ್ಕು ಎಡ್ಡೆಲ್ಲ ತಾನು ಅವ್ರು ಬರ್ಪೆಲ್ಲ ಬತ್ತ ಜನಕ್ಕೆ ಏನು ಪೋಯ್ಬೇಕ ಎಂಚ ಮಲ್ಲ ಇಲ್ಲ ಏತ್ ಜನ ಬತ್ತೀರು ಎಂಚೊಲ್ಲ ಪೂರ ಕೇನು ಅಭ್ಯಾಸ ಉಂಡಾರೆ ಒರಿಯಾಡನೆ ಆ ಚಿನ್ನಿಲ್ಲ ಕೇನು ಬೇರು ಏತ್ ಜನ ಉಳ್ಳೇರು ಏತಿಲ್ಲ ಅದನ್ನು ಪೊರ್ಲ ಆದರೆ ಖಂಡಿತವಾದಲ ಬಾರಿ ಪೊರ್ಲದಲ್ಲಿ ಕಟ್ಟದಾರೆ ಎಂಕಿಂದು ಒಂಜಿ ನೆನಪಿರ ಸಹಾಯಾರ್ಥ ಕೋರ್ನ ಇಲ್ಲ ನಿಂಗೆ ತೋಚಿದನೇ ಹೆಚ್ಚಿ ನಮ್ಮ ಸ್ವಂತ ಇಲ್ಲ ಕಟ್ಟನಲ್ಲ ಎಂಕ್ಲಿ ಇಲ್ಲಿ ಕಟ್ಟನಲ್ಲ ಇತ್ತು ಮಲ್ಲ ಇಲ್ಲಿ ಇಜ್ಜಾಣ ಎಲ್ಲೇ ಇಲ್ಲಡೆ ಇಂದು ರಡ್ಡೆ ಕೋಣೆ ಇತ್ತು ನಿಂಗೆ ಆತು ಪೊರ್ಲುಡೆ ಪಿರಾವುಡ್ಲ ಹೆಂಗೆ ಸುರುಕಿ ಎಂಚನೆ ಇತ್ತು ಪಿರಾವುಡ್ ಒಂದು ಚಪ್ಪಡು ಅದು ಕಟ್ಟದ ದುಮ್ಮದ ಅಂಚನೆ ಇತ್ತು ಮಾತ ವ್ಯವಸ್ಥೆ ಆತು ಪೊರ್ಲುಡು ಇಲ್ಲಿ ಕಟ್ಟದ ಸಾಧಾರಣ ಬರ್ಪ 15 ವರ್ಷ ಮುಟ್ಟಲ್ಲ ಇಲ್ಲ ನನ್ನ ಮಗಲು ಮದುವೆ ಆದ ಪೋಪ್ನಲ್ಲಿ ಮಗೆ ಅದನ್ನ ಪೇರು ಮದುವೆ ಆದ ಬರ್ಪನ ಹಚ್ಚಿದ ಇಲ್ಲಿ ಆ ಅಡೆ ಮುಟ್ಟಾಗಲ್ಲ ಇಲ್ಲಿ ಬಾರಿ ಪೊರ್ಲುಡು ಉತ್ತರೋತ್ತರ ಅಭಿವೃದ್ಧಿ ಆದ ಮಾತೆಲ್ಲ ಎಡ್ಡೆ ರೀತಿಯ ಇಪ್ಪುಲೆಕೊನಿ ಅಂಚಾರನ ಮಗನ ಕೈಟ್ ದುಮ್ಮದ ದಿನೊಟ್ಟು ಇಂಚಿತ್ತನ ಮಾತ ಎಡ್ಡೆ ಬೇಲೆಗಳ ಆನಲ ಸಾಕಾರ ತಿಕ್ಕುಲೆಕ್ಕ ದೇವರ ಅನುಗ್ರಹ ಮಲ್ಪಡ್ಬಂಡದು ಬತ್ತನಕ್ಲಿ ಮಾತ್ರ ನಮಸ್ಕಾರ ಪಾತ್ರ ಅಂತವೆ ಜೈ ಶ್ರೀರಾಮ್.